ಹಾಯ್. ಅಮ್ಮ ಇನಿ ಬಾಲೆಗ್ ಎಂಚ ಎಣ್ಣೆ ಪೂಜೆರೆಂತೂಕ ಎಂಕುಲು ದೆತ್ತೊಂದಿನಿ ಕೆಂಪು ಬೇರ್ದ ಎಣ್ಣೆ. ಆಯುರ್ವೇದ ಮೆಡಿಕಲ್ ಕೆಂಪು ಬೇರಂದ್ ಕೇಂಡ ಕೊರ್ಪೆರ್. ಅವೆನ್ ತಾರ್ದ ಎಣ್ಣೆ ಎಡ್ಡೆ ಬೆಚ್ಚ ಮಂತ್ ದೆತ್ತೊಂದ. ಸುರುಕು ತೂಲೆ ಮೈ ದೆತ್ತೊಂದುಲ್ಲೆರ್. ಬಾಲೆಗ್ ಪಾಡ್ದಿನ ಮೈನ್ ದೆತ್ತೊಂದುಲ್ಲೆರ್. ಮೋಂಕೊಂದು ಪೂಜೊಂದುಲ್ಲೆ ಎಂಚ ಪೂಜೆನ್ ತೂಲೆ ಮೋಂಕು. ಮೋನೆನ್ ಸರಿ ಪೂಜೋಡು. ಮೋನೆ ರೌಂಡ್ ಆಪುಂಡ್ ಪನ್ಪೆರ್ ಅಂಚ ಪೂಜೆಂಡ ತೂಲೆ. ಸೋಪು ಮಸಾಜ್ ಮಂತೊಂದುಲ್ಲೆರ್. ಮಸಲ್ಸ್ ಗಟ್ಟಿ ಆಪುಂಡುಗೆ ಎಣ್ಣೆ ಪೂಜೆಂಡ. ಗ್ರೋ ಆಯರ ಏರೆಗ್ ಪೂರ ಎನ್ನ ವೀಡಿಯೋ ಇಷ್ಟ ಆತುಂಡು ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ. ತೂಲೆ ಎಂಚ ಪೂಜೊಂದುಲ್ಲೆರ್ ಕೈ ಪೂರ ಕಂಕನ ಚೆಪ್ಪುಡು ಅವುಡು ತರೆಕ್ ಎಣ್ಣೆ ಪಾಡ್ದ್ ಮಸಾಜ್ ಮನ್ಪೊಡು ಐರ್ದ್ ಬೊಕ್ಕ ಬೆರಿಕ್. ಕೈನ್ ತೂಲೆ ಪಿರವು ಕನೋಡು ರಡ್ಡ್ ಕೈಂದ ಪಿರವು. ಅಕ್ಲೆಗ್ ಬೆರಿ ದೆಕ್ಕೆರೆ ಎಕ್ಕೊಡತೆ ಸರಿ ಪೂಜೊಂದುಲ್ಲೆರ್. ಕೆಬಿ ತೂಲೆ ಕೆಬಿ ಎಣ್ಣೆ ಪೂಜಿದಾಂಡ್ ಇತ್ತೆ ಬಾಲೆನ್ ಜೆಪ್ಪುಡು ಅವುಡು.